ಹಾಯ್ ಮತ್ತಿರೇಗ್ಲಾ ಯಾನಿ ನಿನಗೆಲ ಒಂಜಿ ಸ್ಪೆಷಲ್ ರೆಸಿಪಿ ಶೇರ್ ಮಲ್ಪರೆ ಉಳ್ಳೆ ಒಂದು ಚಿಕನ್ ಪಂಡ ಒಂದು ಇಲ್ಲಡ್ ನಮ್ಮ ತಾಂಕ್ವತೆ ನಾಟಿ ಕೋಳಿ ಉರ್ದ ಕೋರಿ ಇಲ್ಲಡೆ ತಾಂಕ್ ದಿನ ಕೋರಿದ ಗಸಿ ಮಲ್ತು ತೋಚ ಒಂದುಲ್ಲೆ ನಿಕುಲು ಇಂಚ ಪಂಡಲ ಟ್ರೈ ಮಲ್ದರ ತೂಲೆ ಬೊಕ್ಕ ಎನ್ನ ಚಾನಲ್ ನಿಕುಲು ಫಸ್ಟ್ ಟೈಮ್ ತುಪಿನಿಂದಂಡ ಸಬ್ಸ್ಕ್ರೈಬ್ ಮಲ್ಚರ್ಡ ಸಬ್ಸ್ಕ್ರೈಬ್ ಮಲ್ಪಲೆ ಚೆನ್ನ ಲೈಕ್ ಮಲ್ಪಲೆ ಕಮೆಂಟ್ ಮಲ್ಪಲೆ ಬೊಕ್ಕ ಶೇರ್ಲ ಮಲ್ಪಲೆ ಒಂದು ರೆಸಿಪಿನಿ ಎಂಚ ಮಲ್ಪುನು ಪಂದ್ ಎತ್ತು ಎಡ್ಡೆ ಟೇಸ್ಟ್ ಬರ್ಪುಂಡು ಪಂದ ನಿಕುಲ್ಲ ಟ್ರೈ ಮಲ್ತೇಡ ಗೊತ್ತಾಪುಂಡು ಅವನು ಎಂಚ ಮಲ್ಪುನು ಪಂದೆ ಅನ್ನಿಕಲಿಗೆ ಡೀಟೇಲ್ ಆದ ವಿಡಿಯೋ ನಿಕಲಿಗೆ ಶೇರ್ ಮಲ್ಪೇನು ಉರ್ದ ಕೋರಿ ಮಲ್ಪರೆಗೆ ಯಾನು ಫಸ್ಟ್ ಏನ ಪುರಗೆ ತೊಂದೆ ತುಲೆ ಒಂಜಿ ಬಾಣಲೆಗ್ ಮಲ್ಲ ಸೈಜ್ ದಂಡ ರಡ್ಡು ನೀರುಳ್ಳಿ ಕಿಂಜ ಸೈಜ್ ದಂಡ ಮೂಜು ನೀರುಳ್ಳಿ ಉದ್ದ ಮೂರ್ದು ಏನು ಬಾಣಲೆ ಪಾಡ್ದಿದ್ದೆ ಒಂಚೂರು ತಾರದೆಣ್ಣೆಲ್ಲ ಪಾಡೊಂದುಲ್ಲೆ ಪಾಡ್ದು ಚೂರು ಒಂದು ಬಾಡ್ನ ಮುಟ್ಟ ಜಾಸ್ತಿ ಕಲರ್ ಚೇಂಜ್ ಆಪಿನ ಬುಡ್ಚಿ ಬಾಡ್ನ ಮುಟ್ಟ ಚೂರು ಫ್ರೈ ಮಲ್ಪೋಯಾನು ಏಪಲ್ಲ ಗ್ರೇವಿ ಬೊಕ ಇಂಚ ಗಸಿ ಪೂರ ಮಲ್ಪನಾಗ ನೀರುಳ್ಳಿ ಪಾಡುಂಡು ಇಂಚ ಫ್ರೈ ಮಲ್ತದ್ ಪಾಡೋಡು ಅದ ಬೇಗ ಕೈಪುಲದೆಲ್ಲ ಹಾಲಾಪುಜಿ ಬೊಕ ನಮ್ಮ ಪಜ್ಜಿ ನೀರುಳ್ಳಿ ಅರಿಪ್ ಕಡೆ ಅಂದಂಡ ಇಪ್ಪಲ ಬೆಚ್ಚ ಮಲ್ಪರೆ ನೆನಪುಂಡ ಬೇಗ ಹಾಲಾಪುಂಡು ಇಂಚ ಟ್ರೈ ಮಲ್ಪಲೆವರ ಒಂದು ಕಲರ್ ಚೇಂಜ್ ಆತನುಂತೆ ಅನ್ನಕ್ಕೆ ಬೆಳ್ಳುಳ್ಳಿ ಪಾಡುವೆ ಜೈನ ಜೇಸಳು ಬೆಳ್ಳುಳ್ಳಿ ಪಾಡುಂದೆ ಅವೆನ್ನ ಅಂಚೆನೆ ಫ್ರೈ ಮಲ್ಪೇನು ನೀರುಳ್ಳಿ ಕೆಂಪಾದ ಬರೋಡು ಬಂದಿಚ್ಚಿ ಫುಲ್ಲು ಬಾಡುಂಡ ಸೈ ಆ ತಂಡ ಕರೆಕ್ಟ್ ಹಾಕೊಂಡು ಇತ್ತೇನು ಒಂಜಿ ತಾರೈಗೆ ತೊಂದೆ ನಿಕ್ ಗಸಿ ಅತಿ ಒಂದು ದಪ್ಪ ದಪ್ಪನ ಇಪ್ಪೋಡು ಬಂದು ಒಂಜಿ ತಾರೈಗೆ ತೊಂದೆ ಮೀಡಿಯಮ್ ಸೈಜ್ ತಾರ ಇಲ್ಲ ಅವೇನು ಪೂರ ಒಂಜನ್ನಿಕ್ ಪಾಡೊಂದುಲ್ಲೆ ಐಟ್ ಒಂಜಿ 2 ಸ್ಪೂನ್ ದಾತೆ ಅನ್ ತಾರಾಯಿ ಸಪ್ರೇಟ್ ಗೆತ್ತೀತೆ ವಿಡಿಯೋ ಕಂಟಿನ್ಯೂ ತುಲೆ ಗೊತ್ತಾಪು ನೆನಿಕ್ ಬಂದು ತಾರಾಯಿ ಪಾಡ್ಲ ತಾರಾಯಿನ್ಲ ಒಂಚೂರು ಪೊತ್ಪೋಯಾನು ಒಂದು ಪೊತ್ತುದು ರೆಡಿ ಆಂಡ್ ಗ್ಯಾಸ್ ಆಫ್ ಮಲ್ತೆ ಒಂದೊಂಚೂರು ಚಪ್ಪೆ ಆವಡು ಇಂಚಿಡಿ ನಾನು ಗರಂ ಮಸಾಲ ಪೂರ ರೆಡಿ ಮಲ್ದೆ ಒಂದು ಕಲ್ಲು ಹೂ ಪನ್ಪುಂದೆ ಕಪ್ಪು ಕಲರ್ದ ಒಂಜಿ ಗರಂ ಮಸಾಲೆ ಬರ್ಪುಂಡು ಬೊಕ್ಕ ಒಂಜಿ ಮಂಜೋಲ್ ಕಲರ್ದ ಪೂ ಬರ್ಪುಂಡು ಜಾವಿತ್ರಿ ಅಂಚ ಬೊಕ್ಕ ಸ್ಟಾರ್ ಚೆಕ್ಕೆ ಏಲಕ್ಕಿ ಲವಂಗ ಬಡಿಸೋ ಬೊಕ್ಕ ಒಂಚೂರು ಎಡ್ಡೆ ಮುಂಚಿ ಈತೇನು ಒಂದೊಂಚೂರು ಎಣ್ಣೆ ಪಾಡ್ದು ಒಂದೆನ್ನ ಫ್ರೈ ಮಲ್ಪೇನು ಒಂದು ಜಾಸ್ತಿ ಕರೆಂಟರೇ ಬಿಡೋಡ್ಚಿ ಅದೊಟ್ಟು ಬೆಚ್ಚಾದ ಫ್ರೈ ಅವನ್ ಬನ್ನಾಗ ಗ್ಯಾಸ್ ಆಫ್ ಮಲ್ಪಲೆ ಗರಂ ಮಸಾಲ ಪೂರ ರೆಡಿ ಆಂಡ್ ಒಂದೇನು 2 ಸರ್ತಿ ಗ್ರೈಂಡ್ ಮಲ್ಪರುಂಡು ಸಪ್ರೇಟ್ ಆದ ಇತ್ತೆ ಶುಂಠಿ ಬೆಳ್ಳುಳ್ಳಿ 2 ಸ್ಪೂನ್ದ ತಾರಾಯಿ ಬಂದಿದ್ದೆ ಅವು ಬೊಕ್ಕ ಜೀರಿಗೆ ಗರಂ ಮಸಾಲ ಪೊತ್ತಿನ ಬೊಕ್ಕ ಒಂಚೂರು ಪುಳಿ ಆ್ಯಡ್ ಮಲ್ಪಲೆ ನಮ್ಮನ್ನ ಉರ್ದ ಕೋರಿಗೆ ಪುಳಿ ಒಂಚೂರು ಬುರುಡು ಭಾರಿ ಟೇಸ್ಟ್ಲ ಬರ್ಪುಂಡು ಬೊಕ್ಕ ಬ್ಯಾಡಗಿ ಮುಂಚಿ ಕೊತ್ತಂಬರಿ ಮಂಜೋಲ್ ಬೊಕ್ಕ ಜೀರಿಗೆ ಬ್ಯಾಡಗಿ ಮುಂಚಿ ಕೊತ್ತಂಬರಿ ಪೂರ ಸಪ್ರೇಟ್ ಪೊತ್ತು ದೀದಿತ್ತೆ ಅಂಚಾದ ಅವೇನು ತೋಚಾಚಿ ಮಸಾಲ ಪಾಡ್ನ ತೋಚೊಂದುಲ್ಲೆ నేను ಪೂರ ಮಿಕ್ಸಿ ಜಾರ್ ಪಾಡ್ದು ಇತ್ತೆ ಗ್ರೈಂಡ್ ಮಲ್ಪೇನು ಗ್ರೈಂಡ್ ಆಗಿ ಬೊಕ್ಕ ಕಲ್ಲರ್ಲ ಶೋಗ್ ಬೈತುಂಡು ಎಡ್ಡೆ ಪೇಸ್ಟ್ ಮಲ್ತದ್ದು ಗೆತ್ತೊಂದೇನು ಕುಡಂಚಿ ಮಸಾಲನ್ನ ರೆಡಿ ಮಲ್ಪೆ ಏನು ಪೂರ ಪೊತ್ತು ದೀತೈತೆ ಬೆಳ್ಳುಳ್ಳಿ ತಾರಾಯಿ ಬೊಕ್ಕ ನೀರುಳ್ಳಿ ಅದಕ್ಕೆ ಒಂತೆ ಮುಂಚೆ ಬ್ಯಾಡಗಿ ಮುಂಚೆ ಯೂಸ್ ಮಲ್ತೀನಿ ನಾನು ಖಾರದ ಮುಂಚೆ ಓಲ ಯೂಸ್ ಮಲ್ತಚ್ಚಿ ಆಡ್ದು ಬೊಕ್ಕ ಕೊತ್ತಂಬರಿ ಜೀರಿಗೆ ಮಂಜೋಲ್ ಪಾಡ್ದು ಒಂದೇನೊಂದು ಸಪರೇಟ್ ಗ್ರೈಂಡ್ ಮಲ್ತೀಪೆ ಇತ್ತೇನೊಂದೇನು ದಿಕ್ಕೆಲ್ಡು ಮಲ್ತೊಂದುಲ್ಲೆ ದಾಯಕ್ ಪಂಡ ಮಸ್ತ್ ಟೈಮ್ ತಗೊಂಡು ಗ್ಯಾಸ್ ಡಿಜ್ಜ ಕುಕ್ಕರ್ಡ್ ತೀವಡಾಪುಂಡು ಐಕ್ ಅದೇನು ದಿಕ್ಕೆಲ್ಡು ಒಂದೇನು ಮಲ್ಪುಗ ಬಂದು ಕೊಂಚ ರುಚಿಲೆ ಎಡ್ಡೆ ಬರ್ಪುಂಡು ಬಂದೇನು ದಿಕ್ಕೆಲ್ಡು ಮಲ್ತೊಂದುಲ್ಲೆ ಅಲ್ಲಿ ಎಣ್ಣೆ ಬೆಚ್ಚಾತಿನಿಕ್ಕೆ ಸಾಸಿಮಿ ಪಾಡೊಂಡೇನು ಬೊಕ ಒಂದೇನು ದಿಕ್ಕೆಲ್ಡು ಮಲ್ಪನ ಮಣ್ಣದ ಬಿಸಲೆಡ್ ಪಿನಿ ಮಲ್ತುಂಡ ಮಸ್ತ್ ಎಡ್ಡೆ ಸೂಪರ್ ಆಪುಂಡು ಅಂಡ್ ಎನ್ನ ಬಿಸಲೆ ಎನ್ನಡ ಆತು ಮಲ್ಲ ಇತ್ತು ಅಂಚಾದೆಯಾನು ಬಾಣಲೆಡ್ ಮಲ್ಪೊಡಾಂಡು ಮತ್ತೆ ಬೆಳ್ಳುಳ್ಳಿ ಗುದ್ದಿತ್ತು ನೆನ್ನೆಗೆ ಪಾಡೊಂದುಲ್ಲೆ ನೀರುಳ್ಳಿ ಬೆಳ್ಳುಳ್ಳಿ ಉಂಡತ್ತೆ ಸರಿಯಾದೊಂದು ಫ್ರೈ ಆವಡು ಒಂಥರ ಕಲ್ಲರ್ ಕೆಂಪಾವಡು ಅದು ಮುಟ್ಟ ಫ್ರೈ ಮಲ್ಪಲೆ ಒಂದೇನು ಆಯ್ತ ರುಚಿ ಬೇತೆ ಇಪ್ಪುಂಡು ಐತೆ ಬೇರೆ ಸೊಪ್ಪಲ ಪಾಡೊಂಡೆ ಬಿಸಲೆಡ್ ಮಲ್ತಂಡ ಟೇಸ್ಟ್ ಮಸ್ತ್ ಎಡ್ಡೆ ನಾನು ನೆಡ್ ದುಂಬೊಂಜಿ ರೆಸಿಪಿ ಶೇರ್ ಮಲ್ತೆ ಬಿಸಲೆಡ್ ಮಲ್ತು ತೋಜಾದಿತ್ತೇನು ಇನಿಯನ್ನ ಒಂಚೂರು ಜಾಸ್ತಿ ಉಂಟು ಅಂಚಾದ ಹೆಸ್ರು ಅದು ಇಂಕ ಬಿಸಲೆಡ್ ಆವೊಂದಿಚ್ಚ ಯಾಕೆನ್ ಬಣಲೆಡ್ ಮಲ್ತೊಂದುಲ್ಲೆ ಅಲ್ಲಿ ಕಟ್ ಮಲ್ತಿತ್ನ ನೀರುಳ್ಳಿ ಪಾಡೊಂದುಲ್ಲೆ ನೀರುಳ್ಳಿ ಸರೀಟ್ ಫ್ರೈ ಮಲ್ಪುಗ ಕಲ್ಲರ್ ಚೇಂಜ್ ಆನ ಮುಟ ಒಂದು ಉರ್ದ ಕೋರಿಗೆ ಬೆಳ್ಳುಳ್ಳಿ ಬೊಕ ಶುಂಠಿ ಚೂರು ಪುಳಿ ಪೂರ ಪಾಡೋಡು ಹಾಪುಂಡು ಐಕ್ ಒಂತ ಕಡಕ್ಲ ಇಪ್ಪುಂಡು ಬೊಕ ರುಚಿ ಮಸ್ತ್ ಎಡ್ಡೆ ಬರ್ಪುಂಡು ವರ ಟ್ರೈ ಮಲ್ಪಲೆ
ಇಲ್ಲಿ ಮಾಸ ಪೂರ ಕಟ್ ಮಲ್ತ್ ರೆಡಿ ದೀತಂಡು ಒಂದು ಅಂದಾಜಿಗೆ ಒಂಜರೆ ಕೆಜಿ ಮುಟ್ಟ ಚಿಕನ್ ಇಪ್ಪು ದಾಯ್ಪಂಡ ಇಲ್ಲದತೆ ವಜನ್ ಮಲ್ತ್ ತೂತುಚಿ ಪೂರ ಕ್ಲೀನ್ ಮಲ್ತ್ ದೀತಿಂಡು ಕ್ಲೀನ್ ಮಲ್ತ್ ರೆಡಿ ಮಲ್ತ್ ದೀತೀನಿ ಒಂದು ಕೊರಿನ ಇತ್ತೆ ನೀರುಳ್ಳಿ ತುಲೆ ಕಲರ್ ಚೇಂಜ್ ಆತುಂಡು ಯಾನ್ ಪಂದಿತ್ತೆ ಕಲರ್ ಚೇಂಜ್ ಅನ್ಮುಟ್ಟ ಫ್ರೈ ಮಲ್ಪೆ ಇತ್ತೆ ಚಿಕನ್ ನೈಕ್ ಪಾಡ್ಗ ನಿಕಲೆ ಚೂರು ಎನ್ನ ಬಾಣಲೆಡ್ ನಿರೇಲ್ ತೋಜು ತಿಪ್ಪುದೆ ಪಂಡ ಲೈಟ್ ಎನ್ನ ಕೂಡ ಒಂಜಿ ಆಪೋಸಿಟ್ ಸೈಡ್ ಉಂಡು ಅಂಚದೊಂಚೂರು ಸರಿ ಅದು ತೋಜುಂಡ ಹೆಚ್ಚ ಗೊತ್ತಾಪುಜಿ ಕೆಲವು ಯಾನ್ ಗ್ಯಾಸ್ ಮಲ್ಪುನಂಡ ಕರೆಕ್ಟ್ ಬರ್ಪುಂಡವು ಲೈಟ್ ಒಂದು ದಿಕ್ಕೇಳು ಮಲ್ತೊಂದುಲ್ಲೆ ಚೂರು ಅಡ್ಜಸ್ಟ್ ಮಲ್ಪುಲೆ ಇಲ್ಲ ಒಂಜರೆ ಕೆಜಿ ದಾತ್ ಚಿಕನ್ ಅವು ಅಂದಾಜಿಡ ಒಂಜಿ ಪನೊಂದುಲ್ಲೆ ಆ ಲೆಕ್ಕೋಡೆ ಏನು ಮಸಾಲೆಲ್ಲ ಪಾಡ್ದಿನಿ ಕೆಲವರಿಗೆ ಉರ್ದ ಕೋರಿ ಮಸ್ತ್ ಇಷ್ಟಪುಂಡು ಕೆಲವರಿಗೆ ಇಷ್ಟ ಇಪ್ಪುಜಿ ಉಂಡ ಉರ್ದ ಕೋರಿ ಕಡಕ್ ಇಪ್ಪುಂಡು ತಿಂಡ್ರೆ ಅಪ್ಪುಜಿ ಅಂಚ ಪೂರ ಕೆಲವರಿಗೆ ಇಷ್ಟ ಇಪ್ಪುಜಿ ಅಂಡ ಇತ್ತ ಟೇಸ್ಟ್ ಬರ ತುಯರಿಂದ ಅಂಡ ಮಸ್ತ್ ಜನಕ್ಕೆ ಇಷ್ಟ ಆವುಂದಿನ್ವೇನು ಇತ್ತೆ ಅಂತ ಬೇಡ್ ಸೊಪ್ಪುಲ ಪಾಡುವೆನು ಒಗ್ಗರಣೆ ಪಾಡ್ದಿತ್ತೆ ಕುಡೊಂತೆ ಬೇಯ್ಯನಾಗ ಪಾಡುವೆ ಇತ್ತೆ ಅನ್ನಕ್ಕೆ ದಾಲ ಮಸಾಲ ಪಾಡ್ದಜಿ ಖಾಲಿ ಚಿಕನ್ ಒಗ್ಗರಣೆಡು ಫ್ರೈ ಮಲ್ತಿನಾತೆ ಇತ್ತೆ ರುಚಿಗೆ ಬೋಡೈನ ಉಪ್ಪು ಪಾಡೊಂದುಲ್ಲ ಅನ್ನಕ್ಕೆ ಉಪ್ಪು ಹೆಚ್ಚಾದುಂಡತೆ ರುಚಿಗೆ ಏತ್ ಬೋಡಾತ್ ಸುರುಟೆ ಪಾಡೊಂಡಡ ಕೊರಿದ ಗಡಿ ಪೂರ ಒಯ್ತೊಂಡತೆ ಅದಾಗ ಎಡ್ಡೆ ಟೇಸ್ಟ್ ಬರ್ಪುಂಡು ಉಪ್ಪು ಕರೆಕ್ಟ್ ಒಂಜಿ ಅಂದಾಜಿಡ್ ಕರೆಕ್ಟ್ ಪಾಡ್ಲೆ ಉಪ್ಪು ಪಡ್ದ ಸರಿ ಮಿಕ್ಸ್ ಮಲ್ತೊಂಡೆ ಇತ್ತೆ ಬಾಯ್ದಿದ್ದು ಸರಿ ವರ ಬೆಯ್ಯರೆ ಬಿಡ್ಪೇನು ತೂಲೆ ಐತೆ ಏನು ವಿಡಿಯೋ ನಿಕ್ಲ ಡೀಟೇಲ್ ಅದು ತೋಚಂದಿಲ್ಲ ಐತೆ ಬೇಯೊಂದು ಬೈತಂಡು ಇತ್ತೆ ನೀರು ಬಿಡ್ತುಂಡು ಕೋರಿಡು ಒಂದು ಯಾನ್ ನೀರ್ದೆಲ್ಲ ಪಾಡ್ದಿತ್ತುಚಿ ಖಾಲಿ ಉಪ್ಪು ಮಾತ್ರ ಪಾಡ್ದಿನಿ ನೀರು ಬಿಡ್ಪುಂಡು ಬೆಯ್ಯನಾಗ ಅಂಚ ನೀರಿಡು ಅವೇ ನೀರಿಡು ಸರಿ ಬೆಯ್ಯಡು ಒಂದೊಂದು 3/4 ಗಂಟೆ ನಮಕ್ ದಿಕ್ಕೆಲಿಡು ಬೇಯ್ಪಾರ್ನಾಗ ಟೈಮ್ ತಾಗುಂಡು ಇತ್ತೆ ಅಂತೆ ಬೇಯೊಂದು ಬೈದುಂಟುಲೆ ಐದು ಬೊಕ್ಕ ಯಾನ್ ನೆಕ್ ಫಸ್ಟ್ ಕಡಿದಿತ್ತೈತೆ ಮಸಾಲ ಗರಂ ಮಸಾಲ ಪೂರ ಪಾಡ್ದು ಚೂರು ತಾರಾಯಿ ಪಾಡ್ದಿತ್ತ ಮಸಾಲ ಉಂಡತೆ ಅವೇನು ಪಾಡೊಂದುಲ್ಲ ಅನ್ನಕ್ಕೆ ಈಗ ಕಲರ್ ತೂವ ನನಗೆ ಗೊತ್ತಾದಿಪ್ಪು ಅವು ರೆಡ್ ಅದು ಮಸ್ತ್ ಶೋಕ್ ಕಲರ್ ಇತ್ತು ಸರಿ ಮಿಕ್ಸ್ ಮಲ್ತೊನ್ವೆ ಒಂದಿನ ಕೆಲವರಿಗೆ ಈತೆ ಒಂದು ತಿಂಡ್ರೆ ಇಷ್ಟ ಇಪ್ಪುಂಡು ಅಗುಲ್ ಕೂಡ ಮಸಾಲ ಗ್ರೈಂಡ್ ಮಲ್ತು ಪಾಡೋಡು ಪಂದಿಜ್ಜಿ ಕೆಲವರಿಗೆ ಒಂದು ಬಣ್ಣ ಬಂಜೊಳ್ಡು ಬೇಯ್ಪಾಯಿನ ಚಿಕನ್ ಮಸ್ತ್ ಇಷ್ಟ ಆಪುಂಡು ನೆಕ್ಕಿ ಅನ್ನು ಜಾಸ್ತಿ ಅದು ಎಡ್ಡೆ ಮುಂಚಿ ಪಾಡ್ದೆ ಬೊಕ್ಕ ಮುಂಚಿಲ ಜಾಸ್ತಿ ಪಾಡ್ದೆ ಬಣ್ಣ ಹೊರ ಮಸಾಲ ಕೋರಿ ಒಯ್ತೊಂದು ಫಸ್ಟ್ ಸರಿ ನಮ್ಮ ಬೇಯ್ಪಾಯಿನದಾಗ ಬೊಕ್ಕೋರ ಆ್ಯಡ್ ಮಲ್ಪ ನಮ್ಮ ಮಸಾಲ ಈಗ ಆತೊಂಜಿ ಏನು ಮುಂಚಿ ಖಾರ ಪೂರ ಪಾಡ್ದಜ್ಜಿ ಏದ್ ಬೋಡು ತಾರ ಈಗ ಆತೆ ಲಿಮಿಟೆಡ್ ಪಾಡ್ದೆ ಇತ್ತೆ ಮಸಾಲ ಪೂರ ಪಾಡ್ದ ಇವಕ್ಕೆ ಅವರ ಸರಿ ಕುದಿ ಬತ್ತಿ ಬೊಕ್ಕ ಎಣ್ಣೆಗಳಿಗೆ ತೋಚೊಂದುಲ್ಲೊಂದಿನ ತುಲೇನೆತ್ತ ಕಲ್ಲರ್ಲ ಎಂಚಾತಂಡು ಬೊಕ್ಕ ನೀರು ಮಸ್ತ್ ಬುಡ್ಪುಂಡು ನೀರು ಜಾಸ್ತಿ ಪಾಡೋಡು ಪಂದಿಜ್ಜಿ ಜಾಸ್ತಿ ನಿಕ್ಲು ರಸ ಮಲ್ಪುನ ಅಂಡ ಜಾಸ್ತಿ ಪಾಡೋನ್ಲೆ ಗಸಿ ಮಲ್ಪುನ ಅಂಡ ಜಾಸ್ತಿ ಅದು ನೀರು ಪಾಡೋಡ್ಚಿ ಅದು ಪುಗ್ಗೆಟೆ ಕರೆಕ್ಟ್ ಅದು ಉಂದ ಒಂದಿಜ್ಜಿ ಮಸ್ತ್ ಪುಗೆ ಬರೊಂದುಂಡತೆ ದಿಕ್ಕೆಲ್ಡು ಮಲ್ಪನಾಗ ಮಸ್ತ್ ಜನಕ್ಕೆ ಈತೆ ಚಿಕನ್ ಬೇಯ್ತಿನ ಮಸ್ತ್ ಇಷ್ಟ ಆಪುಂಡು ಆತ ಇಷ್ಟ ಇತ್ತಿನ ಕುಲು ಇಡೆಗೆ ಕೂಡ ಬೇತೆ ತಾರಾಯಿ ಪೂರ ಪಾಡಂದೆ ಮಲ್ಪೊಲಿ ಇತ್ತೆ ತುಲೆ ಅರೆಪು ಏನು 2 ಸರಿ ಗ್ರೈಂಡ್ ಮಲ್ದೇವನು ಜಾಸ್ತಿ ಇತ್ತುಂಡು ಬಂದು ಕೊಂತ ಮಿಕ್ಸರ್ಲು ಉಂಡು ಅವೆನ್ನ ಪಾಡುವೆ ಒಂದು ನಿಕಲೆ ಕಲರ್ಲ ಚೇಂಜ್ ತೋಚುಂಡು ದೇಕ್ ಪಂಡನೆಕ್ ಜಾಸ್ತಿ ಏನು ಮಸಾಲ ಪೂರ ಪಾಡ್ದಿಚ್ಚಿ ಚೂರು ಜೀರಿಗೆ ಬೊಕ ಒಂಚೂರು ಕೊತ್ತಂಬರಿ ಪಾಡ್ದಿನಿ ಬೊಕ ನೀರುಳ್ಳಿ ಫ್ರೈ ಮಲ್ತ್ ಪಾಡ್ದಿದೆ ಅಂಚದ ನೆತ್ತ ಟೇಸ್ಟ್ ಸೂಪರ್ ಬರ್ಪುಂಡು ವರನಿಕುಲು ಖಂಡಿತ ಟ್ರೈ ಮಲ್ಪಲೆ ಯಾನ್ ಚಿಕನ್ದ ರೆಸಿಪಿ ಪಾಡ್ದು ಮುಂಚೆ ಮುಜಿನಾಲ್ ತಿಂಗೋಲ ಆಂಡಂದು ಏನು ಮಸ್ತ್ ಸಮಯದ ಚಿಕನ್ದ ರೆಸಿಪಿ ಶರ್ಲ ಮಲ್ದಿಜೆ ಅನು ನೀರು ನಿಕಲ್ ಹದ ಬೋಡು ದಿನ ಅದು ತೂದು ಪಾಡೋನ್ಲೆ ದಾಯ ಪಂಡ ಚಿಕನ್ಗೆ ಒಂದು ಗಸಿ ಅತೆ ನೀರುಳ್ಳಿ ಪೂರ ಪಾಡ್ದೆ ಬೊಕ ದಪ್ಪ ಆಪುಂಡವು ಅಂಚ ಮಸ್ತ್ ದಪ್ಪ ಮಲ್ತದಿ ಹೊಡ್ಚಿ ಒಂಚೂರು ನೀರು ಪಂಡ ಸಾರು ಹಿಡ್ದು ಅಂತೆ ದಪ್ಪ ಮಲ್ಪಲೆ ಬೊಕ ಕೊದ್ದಿದಾನಾಗ ಕೊದ್ದಿದ್ ನಮ್ಮ ಜಾವ ದೀಪ ತೈಡ್ ಬೊಕ್ಕ ಕೂಡ ದಪ್ಪ ಆಪುಂಡು ಅದೋಟು ಕೊದ್ದಿಯೊಂದುಂಡು ಚಿಕನ್ದ ಗಸಿ ರೆಡಿ ಆತುಂಡು ನಿಕುಲ ಇಂಚ ಟ್ರೈ ಮಲ್ಪಲೆ ಬೊಕ ನಿಕಲ್ನ ಎಂಚಾಂಡ್ ಪಂದೆಂಕ್ ಕಮೆಂಟ್ ಮಲ್ತ್ ಪನ್ಲೆ ಒಂದು ವಿಡಿಯೋ ಇಷ್ಟ ಅಂಡ್ ಒಂಚಿ ಲೈಕ್ ಮಲ್ಪಲೆ ಓಕೆ ಬಾಯ್.